ಟು ಮೈ ಲೈವ್. ಇರಾನ್ಲ ಬತ್ತಿತ್ತಾರೆ ಹಾಯ್ ಪಂದು ಮೆಸೇಜ್ ಪಾಡ್ಲಿ ಗೊತ್ತಾಪುಜಿ ಇಂಕ್. ಸೊ ಇರಾನೆಲ್ಲ ಇತ್ತರಂಡ ಹಾಯ್ ಪಂದು ಮೆಸೇಜ್ ಪಾಡ್ಲಿ ಜನ ಮುಲ್ಪ 0 ಪಂದು ತೋಚ್ಪಾ ಒಂದುಂಡು. ಸೊ ಬಯ್ಯದ ಮಾತಿರಿಗ್ಲ ಶುಭೋದಯ. ಸ್ವಾತಿ ಕೋಟ್ಯಾನ್ ಹಾಯ್, ಪ್ರಜ್ಞಾ ಕೋಟ್ಯಾನ್ ಹಾಯ್, ಹೆಲೋ ಹೆಲೋ. ಎಂಚೊಲ್ಲರ್ ಮಾತಿರ್ಲಾ ಎನ್ನ ಸೇಪ್ ಚೂರು ಬಿಗಾಡುದುಂಡು, ಸೊ ಇಗ್ನೋರ್ ಇಟ್. ಪಂಡೈತೆ ಇಲ್ಲಡೆ ಇಪ್ಪನೇರ್ದವರ ಮಂಗಲ ಕಾತುಂಡು ಸೊಡ್ಡು. ವಿಜಯ ಕವಿತಾಸ್ ವರ್ಲ್ಡ್ ಹೆಲೋ. ತುಳು ಪೊಣ್ಣು ಹಾಯ್ ಹಾಯ್ ಹಾಯ್. ಸಿಕ್ಯೂರಿಯಲ್ ಟೇಕ್ ನಮಸ್ತೆ ನಮಸ್ಕಾರ. ಸ್ವಾತಿ ಕೋಟ್ಯಾನ್ ಫೈನ್ ಈರೆಂಚೊಲ್ಲರ್ ಯಾಲ್ನ ಸೌಖ್ಯ. ತುಳು ಪೊಣ್ಣು ಅಕ್ಕ ಪನ್ಮೆಗ್ದಿ. ಪೂಜಾ 221 ಹಾಯ್ ಹೆಲೋ. ಸೊ ಗಾಯ್ಸ್ ಬೇಗ ಬೇಗ ಜಾಯ್ನ್ ಆಲೆ ಅಂಚೆನೆ ಸ್ಕ್ರೀನ್ ಮಿತ್ತು 2 ಸರಿ ಟ್ಯಾಪ್ ಮನ್ಪ್ಲೆ ಬೊಕದಾದ ಪಂಡ ಆಯ್ಕ್ಲೆಗ್ ಈ ಲೈವ್ ದ ಟೈಟಲ್ ತುನಗನೆ ಗೊತ್ತಾಗಿ ಪುದಾದ ಪಂಡ ಆಯ್ತ ಬಗ್ಗೆ ಪಾತಿರುವೆ ಯಾನ. ಸೊ ಕೈ ತಕ್ಕಲ್ಲ ಉಲ್ಲೇರ್ ಮುಲ್ಪ ಅರ್ನ ಲೈವ್ ಎಕಡೆ ಇರಣ್ಣ ಇತ್ತರ್ ಪಂದಾಣ ನಿಕ್ಲೆಗ್ ಆಲ್ರೆಡಿ ಮ್ಯಾಟ್ರ್ ಗೊತ್ತಾದಿಪ್ಪು. ಸ್ಟಿಲ್ ಎನ್ನ ಸಬ್ಸ್ಕ್ರೈಬರ್ ನಕ್ಲಿಗೆ ಒಂಚೂರು ಗೊತ್ತಾವರ್ಚ ಐಕೋಸ್ಕರ ಯಾನ ಈ ಲೈವ್ ಮಂತೊಂದುಲ್ಲ ಕೋಡನೆ ಪಂದಿತ್ತು ನಿಕ್ಲ ಲೈವ್ ಬರ್ಪೆ ಪಂದ್ರೆ. ಪೂಜಾ ಹಾಯ್. ಪೂಜಾ ಚಾಂಡೆ ಯಾನ್ ಸಾಪಾರ್ ಪೂಜತೆ ಇರೆಗ್ ತೂನ ಖುಷಿ ಆಪುಂಡು. ಥ್ಯಾಂಕ್ ಯು. ಜ್ಯೋತಿ ಸುದೇವ್ ಹಾಯ್. ಪೂಜಾರಿ ಪೂಜಾ ಬೇಲದ ಬಗ್ಗೆ ಏಪ ಪನ್ಪರ್ ಬೇಲದ ಓಲ್ಡ್ ಬೇಲದ ಬಗ್ಗೆ ಯಾನ್ ಪಂಡ್ರ ಪೂಜಿದ ಪಂಡ ಕರಿದು ಪೋಯಿನದ ಬಗ್ಗೆ ಪಾತಿರ್ದು ಪ್ರಯೋಜನ ಈಜಿ ಅವೊಂಜಿ ಏನ ಲೈಫ್ ಹಿಡ್ದಾದ ಪನ್ಪುನು ಲೈಕ್ ಬ್ಲಾಂಕ್ ಪೇಜ್ ಲಕ ಅವಿನ ಮದೀದು ಬಿಡ್ಕ ಗೊತ್ತಾಂಡೆ. ನಾನು ನೆಕ್ಸ್ಟ್ ಒಂದು ಪೇಜ್ ಎಂಟಿ ಪೇಜ್ ಉಂಡು ಅವಿನ ಬರೆಯರ ಸ್ಟಾರ್ಟ್ ಮನ್ಪಡಾತೆ ಆ ಪೇಜ್ ದ ಬಗ್ಗೆ ಆಯ್ನ ಬೇಗ ಪನ್ಪಾಯನೆ ವೇಟ್ ಮಂತೊಂದಿಪ್ಲೆ ಎಂಕ್ಲ ಗೊತ್ತುಜಿ ಆ ಪೇಜ್ ಟೈಟಲ್ ದಾದ ಬರ್ಪುಂಡು ಬಂದಂದು. ಕನ್ನಡಿಗ ಹಾಯ್. ತೇಜಸ್ವಿ ಹಾಯ್. ಚಂದ್ರಹಸ್ಕೆ ಚಾಂಡಿ ಅನ್ ಚಾಪರ್ ಪುಜಿ ಇರ್ನಾಂಡೆ. ವಿಜಯ್ ಕವಿತಾಸ್ ವರ್ಲ್ಡ್ ಪಲ್ಲೆ ವೇಟಿಂಗ್ ಎಸ್ ಪನ್ಪೆ ಎನ್ನ ಮೋನೆಡು ಮುದ್ದನ ಹತ್ತುಡು. ಕನ್ನಡಿಗ ಹಾಯ್ ಸಿಸ್ ಹೆಲೋ. ಭಾನುಮತಿ ಮೂಲ್ಯ ಎಂಚೊಲ್ಲ ಯಾನ್ ಹುಷಾರುಲ್ಲ ಈರೆಂಚೊಲ್ಲರು. ಸ್ವಾತಿ ಕೋಟೆನ್ ಕವಿತಾ ಕೌಲೇರ್ ಮಸ್ತ್ ಖುಷಿ ಎಸ್ ಕವಿತಾ ಉಪ್ಪೇರು ಯಾನ್ ಆರು ಉಪ್ಪೇರು ಅಲ್ಪ ಯಾನ್ ಉಪ್ಪೇರು ಅಲ್ಪ ಕವಿತಾ ಉಪ್ಪೇರು ಎಂಕಲ್ ದಾದ ಪಂಡ ದಾದ ಪನ್ಪನು ಎಂಜಿನ ರಡ್ಡ ಡೇ ಒಂದು ಆತ್ಮ ಪನ್ಪರ ತಂಚ. ಸುನೀತಕ್ಕೆ ಹಾಯ್. ತೇಜಸ್ವಿ ಸಂಡೆ ದಾದ ಸ್ಪೆಷಲ್ ಸಂಡೇ ಸೋಯಾ ಸ್ಪೆಷಲ್ ಸೋಯಾ ಪಂಡ ಸೋಯಾ ಚಂಕ್ಸ್ ಅವು ಸ್ಪೆಷಲ್. ನಂದಿನಿ ಪುಂಜರ ಕೊಡು ಹಾಯ್. ವಿಜಯ್ ಕವಿತಾ ಟ್ವಿನ್ಸ್ ನವ ಎಸ್ ಎಕ್ಸಾಕ್ಟ್ಲಿ ಅವು ಎಂಚ ಬಂದ ನೆಕ್ಸ್ಟ್ ಒಂದು 2-3 ಇಯರ್ಸ್ ಪೋಯ್ಬೇಕು ನಿಕ್ಲೆ ಗೊತ್ತಾವು ಫುಲ್ ಮ್ಯಾಟ್ರ್ ಪನ್ಪ ಎಂಕ್ಲೆ ಶಾಕ್ಡ್ ಆ್ಯಕ್ಚುಲ್ ಹತ್ತುಂಡ. ಎಸ್ ಓಕೆ ಮ್ಯಾಟ್ರ್ ಪನ್ಪದ ಅದ ಪಂದಂದು. ಸೊ ನಿಕಲ್ ಮಾತೆಲ್ಲ ಏನ ವ್ಲಾಗ್ಸ್ ತೂವೊಂದುಲ್ಲರ್ ಅಂಚೆನೆ ಏನ ಮರಡಿ ಪಾಡ್ಕಾಸ್ಟ್ ಮತ್ತೆ ತೂಯರ್ ಐತೆ ಕವಿತಕ್ಕನ ವ್ಲಾಗ್ಸ್ ತೂಪುನಕ್ಲ ನಿಕ್ಲಿ ಇಪ್ಪರ್ ಮುರಣ್ಣಿ ದಾದಾಣ ಪಂಡ ಕವಿತಕ್ಕನ ಲಡಿ ಏನು ಫಸ್ಟ್ ಟೈಮ್ 15 ತಾರೀಕು ಸೆಪ್ಟೆಂಬರ್ 15 ಪೋನಾಗ ಒಂಜಿ ರೀಲ್ ಮಂತು ಪಾದಿತ್ತ ಅವ್ ದಾದ ರೀಲ್ ಪಂದ್ ಕೇಡ್ಡ ಯಾನ್ ಅಕ್ಕಡಕ್ಕೇನು ಅಕ್ಕ ನಂಚಿಲೇರ್ ಪಂಡ ಏರು ಪಂದ ಅಪ್ಪಗ ಅಕ್ಕ ಪನ್ಪೇರು ಅವು ಏರ್ ಪಂಡ ಅಕ್ಲೆ ಏರ್ ಪಂಡ ನಮ್ಮನ್ನ ಫಾಲೋ ಮನ್ಪಂದ್ರೆ ನಮ್ಮ ಸ್ಟೋರಿ ತೂಪು ನಕಲಿ ಪಂದಂದ ಆಕ್ಚುಲ್ ಅದಕ್ಕೆ ಕ್ಯಾಶುವಲ್ ಅದ ಆ ರೀಲ್ಸ್ ಮಂದಿನಿ ಗೋದಾಂಡಿ ಏರೆಗ್ಲ ಮುಕ್ಕಲ್ ದಕ್ಕೋಡು ಏರೆಗ್ಲ ಥಾಂಟ್ ದಿವೋಡು ಪನ್ಪನ ಉದ್ದೇಶ ಡಿಂಕಲ್ ಮಂದಿನತ್ ಆಂಡ ಐಡ್ದಾದ ಕೆಲವೊಂಜಿ ಇನ್ಫ್ಲೂಯೆನ್ಸ್ ಆದ್ ಎಂಕ್ಲೆಲ್ 2 ಜನಲ್ಲ ಬ್ಲಾಕ್ ಮಂದಿರ ಅಕ್ಲೆಗ್ ಪೋಡಿಗೆ ಅದ ಬ್ಲಾಕ್ ಮಂದಿನಿ ಅತಂಡ ಎಂಕ್ಲು ಕೊರ್ಪನ ಥಾಂಟ್ ತಡೆಯರ ತೀರಂದ ಎಂಕ್ಲೇನ್ ಬ್ಲಾಕ್ ಮಂದಿರ ಎಂಕ್ಲೆ ಗೊತ್ತುಜಿ ಅವು ಏರು ದಾದ ಪನ್ಪುಜಿ ನಕಲ್ ಮಿನಿ ನಮ್ಮ ಲೈವ್ ತುನಗ್ಲಿ ಗೊತ್ತಾವು. ಬೊಕದಾದ ಪಂಡ ಎಂಕ್ಲಿಗೆ ಒಂದು ಔಟ್ಲ ಉಂಡು ಎಂಕ್ಲಿಗೆ ಇತ್ತ ರೀಸೆಂಟ್ ಅದು ಫೇಕ್ ಅಕೌಂಟ್ ಪಂಡ 2-3 ದಿನ ಬೊಕ್ಕ ಕ್ರಿಯೇಟ್ ಮಾಡಿನ ಅಕೌಂಟ್ ಫೇಕ್ ಅದು ಬೊರ್ಸೋನ ಮತ್ತೆ ಕಮೆಂಟ್ಸ್ ಎಂಕ್ಲ ವಿಡಿಯೋಗೆ ಪಾಡೊಂದುಲ್ಲೇರ ಅನ್ಸ ಅದು ಎಂಕ್ಲಿಗೆ ಅಕ್ಲಿ ಪಂದೊಂದು ಡೌಟ್ಲ ಉಂಡು ಅತನ ಅಕ್ಲಿ ಬೇತಾಕ್ಲ ಕೈ ಮನ್ಪೊಂದುಲ್ಲೇರ ಪನ್ಪನ ಡೌಟ್ಲ ಉಂಡು. ಸೊ ಅಂಚ ಮನ್ಪೆರ ಪೋಚಿ ಪಂದ ಆತೆ ಪನ್ಪನೆ ಅದ ಪಂಡ ನಮ್ಮ ವ್ಲಾಗ್ಸ್ ತೂಪ್ ನಕ್ಲಿ ಮಸ್ತ್ ಜನ ಉಪ್ಪೇರು ಅಂಚಿನ ಬೊಡ್ಸೋನ ಮತ್ತೆ ಕಮೆಂಟ್ ತೂನಾಗ ದಾದ ಇನ್ವೇರ್ ಪನ್ಪನ ಒಂಜಿ ಮೈಂಡ್ ಸೆಟ್ ನಿಕ್ಲಿಗೆ ಇಪ್ಪೋಡು ನಂಜಿ ಕಾರ್ಯರ ಬಲ್ಲಿ ಏಪಲ ಗೊತ್ತಾಂಡೆ ನಂಜಿ ಪನ್ಪನ ಉಂಡದು ನನ್ನ ಮನೆಯನ್ನು ಮಸ್ತ್ ಡೌನ್ ಮನ್ಪೋಡು ಆಕಿತ್ತ ನಮ್ಮ ಅಕ್ಲ ನೊಂಜಿ ಬೇತನೆ ಏನದಿಪ್ಪ ನಮ್ಮ ಓ ಅಂಚ ಮಾರೆ ಇಂಚ ಮಾರೆ ಅಕ್ಲ ನಂಚಿ ಕಾರ್ದು ಪಾತಿರ್ಗ ನಮ್ಮದಾದ ಪುಂಡು ಎಬೆ ಮೆಂಚಿನ ಮಾರೆ ಸಾವು ಪಂದಿನ್ವ ನಮ್ಮ ಅಂಚ. ಸೊ ಕಮೆಂಟ್ ತರವನ ವಿತ್ತು ಪೋನ್ ಮಾರೆ. ಸ್ವಾತಿ ಕೊಟ್ಟಿ ನಂದಿ ಭಾನುಮತಿ ಮುಲೀರ್ ಮಸ್ತ್ ಪೊರ್ಲು ತೋಜರ್ ಎಬ್ಬ ದಾಲ ಪಾಡಿ ಒಂದು ಸ್ಟಿಕ್ಕರ್ ದಿತ್ತೆ ಪೊರ್ಲು ತೋಜೇರ. ಏ ಹಾಯ್ ಅಕ್ಕ ಹೆಲೋ ನಂದಿನಿ ಪೂಜೆ ಕೊಡು ದಾದೆ ಕಜಿಪೋ ಅವೇ ಸೋಯಾ ಚಂಕ್ಸ್ ಕಜಿಪೋ ಟ್ರೆಂಡ್ ಸೆಟ್ ಮೇಕ್ ಓವರ್ ಹೆಲೋ. ಎಂ ವೆಂಕಟ್ ಹಾಯ್. ಭೂಮಿಕಾ ಹೂ ಇಸ್ ಭೂಮಿಕಾ. ಭಾನುಮತಿ ಮೂಲ್ಯ ಕಜಿಬ್ ದಾದೆ ಮಲ್ತಾರೆ ಸೋಯಾ ಚಂಕ್ಸ್. ತಿಲಕ್ ನಂದ ಹಾಯ್. ತೇಜಸ್ವಿ ಸಂಡೆ ಸ್ಪೆಷಲ್ ಕೋರಿ ಮಂತು ಜರ ಇಜ್ಜಿ ಕೋರಿ ಮಂತು ಜಿಯಾನ್. ಸೋನಿಯಾ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕಮೆಂಟ್ ಹೈಡ್ ಅವನುಂದ ಹೈಡ್
ವಿಜಯ ಕವಿತಾಸ್ ವರ್ಲ್ಡ್ ಮನ್ಪಡ್ ಜೀವಿತ ಅಕ್ಲಿಗೆ ಅವೇ ಬೇಲೆ ಉರಿನಗ ದಾದಾಂಡಲ ಪನ್ನೋಡತ ಐಕ್ ಪನ್ಪನಕ್ಲ ಕವಿತಕ್ಕ ಉರಿಯಡು ಗೊತ್ತಾಂಡೆ ಅಕ್ಲಿಗೆ ಉರಿಂಡ ಅಂಚ ಮನ್ಪೊಡು ಪಂದಾಲ ಉಂಡ ಬ್ಲಾಕ್ ಮಂತ್ ಸೈಯಡ್ ದಾದ ಬರ್ತಲ್ಲ ದಿಗಿನರೆ ಪಡಕ್ಲ ಆಂಡ ಒಂಚ ಫೇಕ್ ಅಕೌಂಟ್ ಮಂತ್ ಇಂಚ ಕಮೆಂಟ್ ಪಾಡ್ನು ಪಂಡ ಅವ್ ನಿಜವಾದ ತಪ್ಪು ಗೊತ್ತಾಂಡೆ ಇತ್ತಿನ ಇತರ ಬಂದು ಪನ್ನ ಇತರಾದ ಪಣಿಕ್ಲಿ ಕೈಸ್ ನಕಲ್ ನಿಕಲ್ ತೂದಿಪ್ಪರೆ ವಿಜಯ ಕವಿತಾ ಸಕ ಒಂಜಿ ಕಾಂಪಿಟೇಷನ್ ಮಂತೊಂದುಲ್ಲೆರ್ ಜೋಡಿ ಜನ ಮೆಚ್ಚಿದ ಜೋಡಿ ಪಂದದ ಆ ಜೋಡಿ ಕಾಂಪಿಟೇಷನ್ ಪೋದು ಅಲ್ಪ ಬೊಡ್ಚನ್ನ ಕಮೆಂಟ್ ಪಂಡ ಅವಲ ಕಾಣೆದ 4 ಗಂಟೆದ ಪೊರ್ತುಡು ಮಾತ ಪೋಸ್ಟ್ ಪೋದು ಕಮೆಂಟ್ ಪಾಡ್ನು ಪಂಡ ದಾದ ಕಮೆಂಟ್ ಪಂಡ ಈರೊಂದು ಕಾಂಪಿಟೇಷನ್ ಮಂತೊಂದಿಪ್ಪುನು ಇರೆಗ್ ಸಬ್ಸ್ಕ್ರೈಬರ್ ಆವಡು ಪಂದಂದು ಇರೆಗ್ ಲೈಕ್ಸ್ ಬರೋಡು ಪಂದಂದು ಅಂದ್ ಇತ್ತೆ ಎಂಕಲ್ದಾಲ ಮಂತೊಂದುಲ್ಲ ಪಂದಾಂಡ ಐಟ್ ಎಂಕಲ್ನ ಆಂಡ ಆ ಬೇರೆ ಆರ್ಲ ಭಂಗ ಬರೋದಿಲ್ಲ ಎಡಿಟ್ ಮಾಡ್ಕೊಂಡು ಅದು ಸುಲಭ ಇಜ್ಜಿ ನಿಖಲ್ ಕಡಪುಣ್ಣ ಫೋಟೋನು ಸೆಟ್ ಮಾಡ್ಬೋದು ಸರಿಟ್ಟು ಪುದರ್ ಆಡ್ ಮಾಡ್ಬೋದು ಲಿಂಕ್ ಕಡಪುರೋಡು ಒಂದು ಮತ್ತ ಆಪಿನ ಪೋಪಿನ ಹತ್ತು ಗೊತ್ತಾಂಡೆ ಅಂಚಾದ ನಮ್ಮ ಆ ಲೈಕ್ಸ್ ಸಬ್ಸ್ಕ್ರೈಬರ್ ಬರೋಡು ಪಂದಾಂಡ ಆತಿ ಭಂಗ ಬರೋದಿಲ್ಲ ಬಿಟ್ಟಿ ಸಬ್ಸ್ಕ್ರೈಬರ್ ಆವಡು ಬಿಟ್ಟಿ ಲೈಕ್ಸ್ ಆವಡು ಬರೋದಿಜ್ಜಿ ಅವಿನ ಅರ್ಥ ಮಂತ ನೋಡು ಕಾಂಪಿಟೇಷನ್ ಮನ್ಪುನಿಟ್ಟು ಎರಡ್ಲ ಒಂಜಿ ವಿನ್ ಆಪಿರು ಮಾತ್ರಲ್ಲ ವಿನ್ ಆರ ಸಾಧ್ಯ ಇಜ್ಜಿ ವಿನ್ ಆಯ್ಸ ಪಂದಿಂದ ಐಕ್ಲ ಬೊಡ್ಸನ್ನ ಪನ್ಪುನು ಅವು ನಿಜವಾದ ಸರಿಯತ್ತು ಗೊತ್ತಾಂಡೆ Sonia, hi dear, God bless you with all good things in life. May all your dreams come true. Thank you so much. Chandra Haske, ಈರು ಪಾನಿ ದಸರಾ ಬಾರಿ ಬರ್ಸಲ ಉಂಡು ಈ ಸಲದ ದಸರಾ 100 ವರ್ಷ ಓ ಅಂದೆ ಪಾನೀರ್ಗೆ ಮುಗಿನ ಅಂದ್ ಅಂಕಿತ ರೈ ಹಾಯ್ ಪೂಜಾ ಕಟೀಲ್ಡ್ ದಾದಪುರದ ತೊಂಡರು ಕಟೀಲ್ ದಾಲದ ತೊಂದಿಚ್ಚಿ ಕಟೀಲಿಗೆ ಪೋದು ಯಾನ ಕೈ ಮುಗಿದು ರಾತ್ರದ 10 ಗಂಟೆಗೆ ಅಪ್ಪೆನ್ ತೂದಿ ಯಾನ್ ಬತ್ತಿನ ಅಲ್ಲಿ ರಶ್ ಇತ್ತು ಮಸ್ತ್ ಶ್ರೀ ಕೆ ಹಾಯ್ ಧ್ರುವಿ ಹಾಯ್ ಜೀವಿತಾ ಹೌ ಆರ್ ಯು ಐ ಆಮ್ ಫೈನ್ ಅಂಕಿತಾ ರೈ ಹಾಯ್ ಅಕ್ಕ ಹೆಲೋ ವಿಜಯ್ ಕದಸ ನಮಗೋಸ್ಕರ ಫೇಕ್ ಅಕೌಂಟ್ ಮಂತದ್ದು ನಮಗೋಸ್ಕರ ಟೈಮ್ ಕೊಡ್ದು ರಿಸ್ಕ್ ಅನ್ನೋದಿಲ್ಲಪ್ಪ ರಿಸ್ಕ್ ನೋಡು ಬಟ್ ದೇ ಹ್ಯಾವ್ ಟು ಥಿಂಕ್ ಎದುರುದಕ್ಕಲಿ ಅವನ್ ಎಂಚದ ತೊಂದರೆ ಪಣಪನೆಲ್ಲ ಬೋರ್ಡ್ ಗೊತ್ತಾಂಡೆ ಇತ್ತ ಎಂಕ್ಲ ರಚನ ಎಂಕ್ಲಾತಿಗೆ ಮನಿ ಪಂದೆ ಇತ್ತ ಅಕ್ಲಾದಿ ಎಂಕ್ಲಿಂಗ್ ಕೆಣಕೊಂದಿಲ್ಲರಿ ಎಂಕ್ಲಿನ ಅಕ್ಲಾದಿ ಕೆಣಕಂಡು ಎಂಕ್ಲು ಬುಡುಪು ನಕ್ಲತ್ತು ಗೊತ್ತಾಂಡೆ ರಡ್ಡು ಜನಲತ್ತು ಎಂಕ್ಲು ಬುಡುಪು ನಕ್ಲತ್ತು ಅಕ್ಲ ಪೆಟ್ಟಾಂಡ ಆ ಪೆಟ್ಟಿಗೆ ರಡ್ಡು ಪೆಟ್ಟು ಕೊರ್ಪು ಸೇರ್ದು ಕೊರ್ಪುನ ತಾಕತ್ ಎಂಕ್ಲಿಗುಂಡು ఆయన ಕೊರ್ಪ ఆయనದು ಬೇಗ ಎಂಕ್ಲು ಗೊತ್ತಾಪು ನಿಕ್ಲೆಗ್ ಹಾಯ್ ಐ ಹ್ಯಾವ್ ಆಲ್ರೆಡಿ ಮೆನ್ಷನ್ಡ್ ಯುವರ್ ನೇಮ್ ಥ್ಯಾಂಕ್ ಯು ಶೋಭಾ ಕುಲ್ಲಲ್ ಹಾಯ್ ಜೀವಿತ ಏನ್ ಸೋಲ್ಲ ಯಾನ್ ಹುಷಾರು ಈರೇನ್ ಸೋಲಾರು ಪೂಜಾ ಈರ್ ಬುಕ್ಕ ಕವಿತಕ್ಕ ಪಂಡ ಮಸ್ತ್ ಇಷ್ಟ ಏರ್ ಎಂಚಿನ ಪಂಡಲ ನಿಕ್ಲ ಮಿತ್ ಪೋಪುನ ಪ್ರೀತಿ ಪೋಪುಜಿ ಆಲೋ ಸಪೋರ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಈತ ಸಪೋರ್ಟ್ ಇತ್ತನ ಏತ್ಲ ಯಾರು ನಿಂಕ್ಲಿಗ್ ದಯ ಪಂಡ ಅಕ್ಕಲ ಮಲ್ಲ ನೆಟ್ಟೆ ಉಲ್ಲೆರ್ ಈ ಪ್ಲಾಟ್ಫಾರ್ಮ್ ಯೂಟ್ಯೂಬ್ ಪಂಡ ಪ್ಲಾಟ್ಫಾರ್ಮ್ ಎಂಕ್ಲ ಮಿತ್ ಬರೋಪುನಾತ್ರೆ ಕೂತಾಂಡಿ ஒரு ಮಿತ್ ಬರಂದು ಉಲ್ಲೆ ಪಂದು ಪಂಡ ಅಕ್ಲಿಗ್ ಸಪೋರ್ಟ್ ಮನ್ಪಡ ಹೊರತು ಸಪೋರ್ಟ್ ಮನ್ಪರೆ ಆಯ್ಚಿಂಡ ಅಕ್ಲಿಗ್ ಇಂಚ ಅನ್ಯಾಯ ಮನ್ಪರೆ ಬಲ್ಲೆ ನಾತೆ ಬಂದಿದ್ದೆ ನಿಕ್ಲೆಗ್ಲಾತೆ ನಿಕ್ಲೇರೆಗಾಳ ಸಪೋರ್ಟ್ ಮನ್ಪರ ಪಂದ ನಾವು ಎಡ್ಡೆ ವಿಷಯನೇ ಆಂಡ ಆ ಸಪೋರ್ಟ್ ಮಾಡ್ಬೋದು ನಂಜಿ ಕಾರುನು ಅಂಚ ಇಂಚ ಬಂದು ಫೇಕ್ ಅಕೌಂಟ್ ಬಂದು ಕಮೆಂಟ್ ಮಾಡಿದ್ರು ಮತ್ತೆ ಮನ್ಪೊಡ್ಸಿ ದ್ಯಾಗ್ ದೇವರ ಮೆಚ್ಚುಜೇರು ಇತ್ತೆ ಕೆಲವು ದೇವರು ಬಂದು ಅನ್ಯಾಯ ಮನ್ಪೆರೆ ಬಲ್ಲಿ ನಮ್ಮ ದೇವರ ಮೆಚ್ಚುಜೇರು ಮತ್ತೆ ಪನ್ಪಣ ಪಾತ್ರೆ ನಾನು ಅಂಚನಗಳು ಅನ್ಯಾಯ ಮತ್ತೆ ನಾವು ತಪ್ಪ ಹಾಪುಡು ಆ ಪಾತ್ರೆಗೂ ಅಕ್ಲು ಪನ್ನ ಪಾತ್ರೆಗೆ ಬೆಲೆನೇ ಇಪ್ಪುಜಿ ಗೊತ್ತಾಂಡೆ ಎಲಿಶಾ ಪಾದ್ ನಾರಿ ಕೃಷ್ಣ ನಾಟ್ ಐ ಆಮ್ ಹಿಂದೂ ವೈಬ್ಸ್ ವೈ ಲಾಫಿಂಗ್ ಲೆಮಿನಾ ಎಗಲ್ ಹಾಯ್ ಸ್ವಾತಿ ಕೊಟ್ಟಿನ್ ಯಾನ್ ಪನೊಡೆ ನಂಜಿದ ಮುಳ್ಳುಗು ಮರ್ದಿಜ್ಜಿಗೆ ಮುರಣಿ ಕವಿತಕ್ಕಡಲ ಪಂಡೆಯಾನ್ ಐಕೆನ್ ಪರಲಿ ಅಂದ್ ಅವು ಸತ್ಯನೇ ಇಜಿನಲ ನಂಜಿ ಕಾರಣಕ್ಕಲ್ಲಿ ನಂಜಿಡೆ ಪೋಪೇರು ಗೊತ್ತಾಂಡೆ ಆನಂದ್ ಎಸ್ ಸಿಸ್ಟರ್ ಹಾಯ್ ಗುಡ್ ಈವ್ನಿಂಗ್ ವೆರಿ ಗುಡ್ ಈವ್ನಿಂಗ್ ತುಳೋಪುನು ಇನಿ ಕುದ್ರೋಳಿ ಲಾಸ್ಟ್ ಅತ್ತೆ ಪೋಯರೆಜ್ಜೆ ದಯಪಣ್ಣ ಯಾನ್ ಕುದ್ರೋಳಿಗೂ ಪೋಯಂಡ ಪಿರ ಬನ್ನಗೆಲ್ಲ ಕಾಂಡೆ ಕರಿವು ದಯಪಣ್ಣ ಆತ್ ಬ್ಲಾಕ್ ಇಪ್ಪುಡು ಕುದ್ರೋಳಿ ಡ್ಯಾಮುರಣಿ ಪೋದು ಬೈದತೆ ಇನ್ನು ಇಲ್ಲಡೆ ಬೊಡ್ಚಿ ರಾತ್ರಿ ಬರ್ತು ಮತ್ತೆ ಪಿದೆ ಪೋಪನ ಬೊಡ್ಚಿತ್ತು ಬರ್ಸ ಬರ್ನ ಸಿಚುವೇಶನ್ ಉಂಟು ಚಂಡಿ ಅಣ್ಣ ಕೂಡ ಜ್ವರ ಬರ್ಕೊಂಡು ರಜಿತ್ ಗುಸೈನ್ಯ ಹೆಲೋ ಸಂತೋಷ್ ಕುಮಾರ್ ವೀಣಾ ಪೂಜಾ ಕೋಟ್ಯನ್ ಹಾಯ್ ಥ್ಯಾಂಕ್ ಯು ಪೂಜಾ ಓಕೆ ಲ್ಯಾನ್ಸಿ ಡಿಸೋಜಾ ಹಾಯ್ ಜೀವಿತಾ ಗುಡ್ ಥ್ಯಾಂಕ್ ಯು RVK, how are you? I'm fine. ಯಶೂಸ್ ವರ್ಲ್ಡ್ ದಾದ ಅಂಡ್ ದಾಯ ಬ್ಯಾಡ್ ಕಮೆಂಟ್ಸ್ ಪಾಡು ಏರವು ಒಂಜಿ ಉಲ್ಲೆರಕ್ಕ ಇರೆಗ್ಲ ಗೊತ್ತಿಪ್ಪು ಮೇ ಹೆಂಗ್ ಗೊತ್ತು ಜಾಂಡ ರೀಸೆಂಟ್ ಅದು ಒಂಜಿ 4 ದಿನ ದಿಂಚ ಹೆಂಗ್ ಕೊಡ್ತಿಗತ್ ಎಂಕ್ಲ ಪಾಡುವಿರು ಕವಿತಕ್ಕಗ್ಲ ಪಾಡುವಿರು ಬ್ಯಾಡ್ ಅದು ಮಸ್ತ್ ವರ್ಸ್ಟ್ ಅದು ಪಾಡುನು ಐಬಕ ನಂಜಿ ಕಾಯ್ದು ಕಮೆಂಟ್ ಪಾಡುನು ದಾಯಂದು ಗೊತ್ತು ಗೊತ್ತಾಂಡೆ ಅಕ್ಲಿಗೆಲ್ಲ ನಮ್ಮ ಅಂಚಿನ ಅನ್ಯಾಯ ಮನ್ಪುಜ ಫೇಕ್ ಅಕೌಂಟ್ ಎಂಕ್ಲೆಗ್ಲ ಕ್ರಿಯೇಟ್ ಮನ್ಪರೆ ಗೊತ್ತುಂಡು ಅವು 1 ನಿಮಿಷದ ಬೇಲೆ ಎಂಕ್ಲೆಗ್ ಗೊತ್ತಾಂಡೆ ಅಂಚಾದಿಪ್ನಗ ಎಂಕ್ಲ್ ಮನ್ಪೂಜ ಅಂಚ ಸೊ ನಿಕ್ಲ್ ಆಕ್ಲ್ ಮಿನಿ ತೂವಂತಂಡ ಕಮೆಂಟ್ ಪಾಡಗಲ್ ತೂವಂತಂಡ ಸೊ ಪ್ಲೀಸ್ ಡೋಂಟ್ ಡೂ ದ್ಯಾಟ್ ಓಕೆ ರೇಪಂಡ ನಿಕ್ಲ್ ಮನ್ಪುನ ಬೇಲೆ ಎಂಕ್ಲೆಗ್ ಒಂದು ಚಿಟ್ಕಿದ ಪೊರ್ತು ಎಂಕ್ಲೆಗ್ಲ ಪೊಡ್ಸನ ಕಮೆಂಟ್ ಪಾಡ್ರೆ ಗೊತ್ತು ನಾಡ ಮನ್ಪೂಜ ನಿಕ್ಲ್ ಹಾಳು ನಿಕ್ಲ್ ಪೀತಿನ್ ಪರ್ಪಂದ ಎಂಕ್ಲೆಗ್ ಪೀತಿನ್ ರಾಪುಜು ಗೊತ್ತಾಂಡೆ ಅಂಚ ಪೂಜಾ ವೆಲ್ಕಮ್ ಸಿಸ್ ಹರ್ಷ ಬಿ ಪೂಜಾರಿ ಹಾಯ್ ಎಂ ವೆಂಕಟೇಶ್ ಸರಿ ಜೀವಿತಾ ಫೊಗೆಟ್ ಹರ್ ನೇಮ್ ಅಂಡ್ ಸೆಡ್ ಆಮ್ ಭೂಮಿಕಾ
ಓಕೆ ಯು ಫಾರ್ಗೆಟ್ ಮೈ ನೇಮ್ ಓಕೆ ಓಕೆ ಭಾನುಮತಿ ಮೂಲ್ಯ ಈ ರೆಡ್ಡೆ ಪಾತಿರುವರೆಂಗ್ ಮಸ್ತ್ ಇಷ್ಟ ಥ್ಯಾಂಕ್ ಯು. ಹರ್ಷ ಬಿ ಪೂಜಾರಿ ಜೀವಿಸಿಸ್ ಪಲ್ಲೆ ಸಂತೋಷ್ ವೀಣಾ ಏರ್ ವೀಣಾ ಸ್ವಾತಿ ಕೋಟ್ಯಾನ್ ಎಂಕ್ ಕವಿತಾಕ್ಕ ಬೊಕ್ಕ ಈರ್ ಪಣ ಮಸ್ತ್ ಇಷ್ಟ ಯಾನ್ ನಿಖಿಲ್ ಏಪಲ್ ಐವಗ್ ಬರ್ಪರ್ ಬಂದ್ ಕಾತ್ಕುಲ್ವೆ ಅಂದೆ ಥ್ಯಾಂಕ್ ಯು ಸೋ ಮಚ್. ಮೇಘಾ ಕುಕಿಂಗ್ ಚಾನಲ್ ಹಾಯ್. ನಂದಿನಿ ಪುಂಜರಕೋಡು ಮಿಸ್ಟರ್ ರಾಜು ತುಳು ಬ್ಲಾಗ್ ತುಳು ಆರ್ಯನ್ ಆಂಟಿನ ವಿಡಿಯೋ ಓ ಅಂದೆ. ಲಕ್ಷ್ಮಣ್ ನಾಯ್ಕ್ ಹಾಯ್ ಇಂಚಿನ ಪಾಂತ್ಯ ಮಾರ್ರೆ. ಚರಣ್ ಪೂಜಾರಿ ಗುಡ್ ಈವ್ನಿಂಗ್ ಸಿಸ್ ವೆರಿ ಗುಡ್ ಈವ್ನಿಂಗ್. ಅಕ್ಷತಾ ಜೆಕುಲಲ್ ಹಲೋ ಜೀವಿತಾ ಹೆಲೋ ಜೀವಿತಾ ತುಳುವ ಪೊಣ್ಣು ಜೀವಿತ ಪೊಣ್ಣು ಪಂಡ್ರೆ போய் ನಾವು ಓದುದು ತುಳುವ ಪೊಣ್ಣು. ಟ್ರಸ್ಟ್ ಈಸ್ ಬ್ರೇಕ್ ಎಸ್ ಅಫ್ಕೋರ್ಸ್ ಇವನ್ ಎಂಕ್ಲೆಗ್ಲ ಅಂಚೆನೆ ಆತೀನಿ ಎಂಕೆಲ್ಲದ ಅದೇನು ನಮ್ಮ ಅಕ್ಲಿನ ರೋಲ್ ಮಾಡಲ್ ಅದೀಪ ನಮ್ಮ ಇನ್ಸ್ಪಿರೇಷನ್ ಅದೀಪ ಅಂಡ ಏಪ ಅಕ್ಲೆ ನಮಕ್ ತಿರ್ಗದು ಬೂರ್ವೇರ ಅದಕ್ಕೆ ಮಸ್ತ್ ಹರ್ಟ್ ಆಪುಂಡು. ಈ ಕಾರ್ ಪಿಜಿನ್ ಬರ್ರ ಸ್ಟಾರ್ಟ್ ಆಂಡ್ ಮಾರೆ. ಮೇಘನಾ ಕುಕಿಂಗ್ ಚಾನಲ್ ಹೆಲೋ ಸಿಸ್ ಹಾಯ್. ಹರ್ಷ ವಿ ಪೂಜಾರಿ ಚಾಂಡೆ ಸಿಸ್ ಆ್ಯಂಡ್ ಸಾಪಾರ್ ಪೂಜಿ ಇರ್ನ ಆಂಡೆ. ಎಕ್ಸ್ ಗೇಮರ್ ಆಫ್ ತುಳುವಾಸ್ ಹಾಯ್ ಹೆಲೋ. Akshita Jekulal, do you have a boyfriend? No, I don't have a boyfriend. Boyfriend means lover or boyfriend, girlfriend. I have a friend only. ದಯಪೋದು ನಾಡುವರಾ. ಮೇಘನಾ ಕುಕಿಂಗ್ ಚಾನಲ್ ಗುಡ್ ಈವ್ನಿಂಗ್ ವೆರಿ ಗುಡ್ ಈವ್ನಿಂಗ್. ಚಂದ್ರಾಸ್ಕೆ ಈರು ದುಂಬು ಪಾನಡಿ ಇತ್ತರತೆ ಅಂದ್ ಯಾನ್ ಪಾನಡಿ ಇತ್ತೆ ಎದ ಮುಟ್ಟ ಪಂಡ ಅಂಗನವಾಡಿ ಮುಟ್ಟ. ಪೂಜಾ ಇರ್ನ ಊರುಡು ಬರ್ಸ ಬರೊಂದಿಜ್ಜೆ ಮುಗಲ್ ಪಾಡ್ದಂಡು. ಚಂದ್ರಾವತಿ ಕುಮಾರ್ ಹಾಯ್ ಜೀವಿತಾ ಮೈ ಸ್ವೀಟ್ ಸಿಸ್ ಹೆಲೋ. ಸುಮಲತಾ ರೈ ಹೆಲೋ ಡಿಯರ್ ಹೆಲೋ. ಅಕ್ಷರ ಸಾರಿ ಇಟ್ಸ್ ಯೋರ್ ಪರ್ಸನಲ್. ಎಸ್ ಇಟ್ಸ್ ಮೈ ಪರ್ಸನಲ್ ಬಟ್ ಐ ಡೋಂಟ್ ಹ್ಯಾವ್ ಅ ಬಾಯ್ ಫ್ರೆಂಡ್ ಐ ಹ್ಯಾವ್ ಫ್ರೆಂಡ್ ಓನ್ಲಿ. ನಂದಿನಿ ಬಂದಿರ್ಕೊಂಡು ತೂಲೆ ತೂಪೆ ತುಳುವ ಪೊನ್ನದ ತಿಳಿಪುಂದೆ. ಸ್ವಾತಿ ಕೋಟ್ಯಾನ್ ಇರ್ನ ವಾಯ್ಸ್ ಮಸ್ತ್ ಶೋಕುಂಡು ಥ್ಯಾಂಕ್ ಯು. ಸರಿತಾ ಪೂಜಾರಿ ಹಾಯ್. ಇರೆಗ್ ಅತ್ತೆ ಎಡ್ಡದ ನಾಡ್ಗ ನಾಡೊಚ್ಚಿ. ಯಕ್ಷಿತಾ ಶೆಟ್ಟಿ ಇಂಟರ್ವ್ಯೂ ಶೋ ಕಾತುಂಡು ಥ್ಯಾಂಕ್ ಯು ಸೋ ಮಚ್. ಸನ್ನಿಧಿ ಸಾನ್ನಿಧ್ಯ ಹಾಯ್ ಅಕ್ಕ ಎಂಚೋಲರ್ ನುಷರ್ ಲೀರೆಂಚೋಲರ್. ಸರಿತಾ ಪೂಜಾರಿ ಹಾಯ್. ವಿನ್ಯಾಸ್ಗೆ ಮೆಗ್ಗೆ ಚಾವಡಿಡುಲ್ಲೆ ಬೊಗದ ಪಂಡಿತ ಜನ ಈತ ಜನ ತಗೊಂದಿಲ್ಲ ನಿಖಿಲ್ ಏರಾಂಡಲ್ಲ ಮ್ಯಾಟ್ರಿಕ್ಸ್ ದ ಶಾಂಪೂ ಯೂಸ್ ಮನ್ಪೋರ ಶಾಂಪೂ ಕಂಡೀಷನರ್ ಎಸ್ ಬಂದಾಂಡ ಕಮೆಂಟ್ ಪಾಡ್ಲೆ. ಸರಿತಾ ಪೂಜಾರಿ ಹಾಯ್. ಸ್ವಾತಿ ಕೋಟ್ಯನ್ ಈರು ಓ ಬರಿ ಯಾನ್ ಎಂಗೆ ಕಾರ್ ಪಿಜಿನ್ ಬರೋದುಂಡು ಯಾನಂದು ಅಮೀನ್. ಕಿಶನ್ ಪೂಜಾರಿ ಈರ್ ಪನ್ನ ಸತ್ಯ ಅಕಲ್ ನುಪ್ಪು ತಿನ್ಪುನತ್ ಪೀ ತಿನ್ಪುನಂದ್ ಈರ್ ಅಕ್ಲಿನ್ ಮಾತ ಗೆನ್ಪೊಡ್ಚಿಯೇ ನನ್ನ ಲಾತ್ ಜೀವನಡ್ ಎಡ್ಡೆ ಆಪರ್ ನಂಜಿ ಕಾರುನಕಲ್ ನಂಜಿ ಕಾರೊಂದೆ ಇಪ್ಪುರು ಆಸ್ ಇಫ್ ಅಕಲ್ ನಮಕ್ ನುಪ್ಪು ಕೊರ್ಪುಲಕ ಅಫ್ಕೋರ್ಸ್ ನೂರು ಸತ್ಯ. ಅಜಿತ್ ಹಾಯ್. ಅಜಿತ್ ಎಂಚೋಲರ್ ಯಾನ್ ಹುಷಾರುಲ್ಲ ವೆಂಕಟ್. ಲಂಚ್ ಈಸ್ ಫಿನಿಶ್ ಜೀವಿತಾ ಎಸ್ ಲಂಚ್ ಹ್ಯಾಸ್ ಬಿನ್ ಫಿನಿಶ್ಡ್ ನೌ ಇಟ್ಸ್ ಈವ್ನಿಂಗ್ ಬ್ರೋ. ಯಶೂಸ್ ವರ್ಲ್ಡ್ ಇಂಟರ್ವ್ಯೂ ತೂರು ಬೇಜಾರ್ ಅಂಡ್ ಬಿ ಸ್ಟ್ರಾಂಗ್ ಥ್ಯಾಂಕ್ ಯು ಅಕ್ಕ. ಅಜಿತ್ ಇರ್ನ ಊರು ಓಲ್ ಓಕೆ ಇರ ಅಕ್ಕ ಬಂದ್ರೆ ಬಲಿ ಬಂತಾರದ ಹಿಂಗೆ ಸಡನ್ ನೆನಪಾಂಡೆ. ಎನ್ನ ಊರು ಮುಲು ಕುಡ್ಲ ಕುತ್ತಾರ್ ತುಳಪನು ತೋಡುದ ಬರಿ ಅತ್ತೆ ಅನ್ನಂದೆ ತೋಡುದ ಬರಿ ಅತ್ತೆ ರೋಡ್ದ ಬರಿ ಅನ್ಸಬೇಕು ದಾದಾಡ್ಲಿಕ್ಕೆ ಏನಿರ್ತನಪ್ಪ ಅಲ್ಲಿ ದಾದ ಪಂಡ ಏನಾದ್ರು ಮ್ಯಾಟ್ರಿಕ್ಸ್ ಶಾಂಪೂ ಯೂಸ್ ಮಾಡ್ಕೊರಪ್ಪ ಅಂದಕ್ಕೆ ಏನತ್ತ ಏರಾಂಡಲ್ಲ ಹೇರ್ ಸ್ಮೂತ್ಲಿಂಗ್ ಬಂದಿನ ಕೆಲವು ಮ್ಯಾಟ್ರಿಕ್ಸ್ ದ ಯೂಸ್ ಮಂದಿತ್ತರ ಪಂದಾಂಡ ಫ್ಲಿಪ್ಕಾರ್ಟ್ ಆಫರ್ ಆವೊಂದುಂಡು ಶಾಂಪೂ ಕಂಡೀಷನರ್ ಪ್ಲಸ್ ಒಂಜಿ ಮಿನಿ ಹೇರ್ ಸ್ಪ್ರೇ ಫ್ರೀ ತಿಕ್ಕೊಂದುಂಡು ಪಂಡ ನೆಕ್ ಕಾಸು ಕೊರೋಡು ನಮ್ಮ ಯೂಶುವಲ್ ಅದು ನಮ್ಮ ಮ್ಯಾಟ್ರಿಕ್ಸ್ ದ ಶಾಂಪೂ ಬಗ್ಗೆ ಕಂಡೀಷನರ್ ನಮ್ದು ಇದುಂಡ 700-800 ರುಪೀಸ್ ಆಪುಂಡು ಬಟ್ ಫ್ಲಿಪ್ಕಾರ್ಟ್ ಆಫರ್ಡ್ ಒಂದು ಮೂಜಿ ನಮಕ್ 600 ತಿಕ್ಕೊಂದುಂಡು ಸೊ ಏರಾಂಡ್ಲ ದೆತೊರ್ನಕ್ಲಿತ್ತಿನ ಲಿಂಕ್ ಕೇಳನೆ ಯಾನೆನ್ನ ನೆಟ್ ಕಮ್ಯುನಿಟಿಡ್ ಕೊರ್ಪೆ ಲಿಂಕ್ ದೆತೊರ್ನಕ್ಲಿತ್ತಿನ ಮಾತ್ರ ಕೊರ್ಪುನಿ ಯಾನ್ ದಾದ ಪಂಡ ನಾರ್ಮಲ್ ಅದು ಈ ರಡ್ಡಿಕ್ ಶಾಂಪೂ ಬೊಕ್ಕ ಕಂಡೀಷನರ್ ನಮಕ್ 700 ಆಪುಂಡು ಸ್ಪ್ರೇತ ಬೇತೆನೆ ಇಪ್ಪುಂಡು ಗೊತ್ತಾಂಡೆ ಬಟ್ ನಮಕೊಂದು ಫ್ರೀ ಕಾದು ಒಟ್ಟಿಗೆ ತಿಕ್ಕೊಂದುಂಡು ಮೂಜೆಕ್ 600 ರುಪೀಸ್ ಆತೀನಿ ಅನ್ಸದ್ ಏರಾಂಡ್ಲ ಬೋರ್ಡು ಪಂದಿತನ ಕೇಳನೆ ಯಾನ್ ಲಿಂಕ್ ಕೊರ್ಪೆ. ಜಯರಾಮ್ ಹಾಯ್ ವಿಜಯ್ ಕವಿತಕ್ಕ ಗುವೆಲ್ದ ಬರಿ ಮೂಲ್ ಗುವೆಲ್ ಇಜ್ಜಿ ನಿರೀಕ್ಷಾ ನಿಚ್ಚು ಎಂಚೋಲರ ಹುಷಾರು ಲೀರ್ ಎಂಚೋಲರ್ ನಂದಿನಿ ಪುಂಜರಕೋಡಿ ಎಸ್ ರಕ್ಷಾಜಿ ಶೆಟ್ಟಿ ಈರು ತೀತಿಗೆ ಪಿನ್ ಮನ್ಪಾಲೆ ಖಾಲಿ ಟೂ ತೀತಿಗೆ ಎಂಚಿನ ನರಕ್ಕ
చదవదును అచ్చవచ్చి పాడగా ఫుల్ పాడగా పాడ ఉండాల స్వాతి కొట్టాను దాది కవితక్క కామెడీ ರಕ್ಷಾಜಿ ಶೆಟ್ಟಿ ಅಪಗ ಪೊರ್ಲು ತೋಜರ್ ಪೊರ್ಲು ಡ್ಯಾಗ್ ಪೊರ್ಲು ದೇವೇರ್ ಕೊಡ್ತೀನಿ ನಿಂದು ಇದೇ ನಮ್ಮ ಆಲ್ಟರ್ನೇಷನ್ ಮತ ಮಂತಂಡ ಇತ್ತೆ ಪೊರ್ಲು ತೋಜ್ಟ ತಿಳಿತಿರ ಮಾತ್ರ ಅಡ್ಡು ಕೂಲಿ ಗೊತ್ತಪ್ಪ ನೀವು ಇನಿಕ್ಕೆ ಮಾತ್ರ ಪೂಜಿ ಕೂಲಿ ಭಾನುಮತಿ ಕುತ್ತಾರ್ದ ಅಜ್ಜನ ಆದಿ ಸ್ಥಳ ಉಂಡತೆ ಹಾ ಅಲ್ಲೇ ಅಂಚೆ ಬೂರುಂಡು ಅಕ್ಷತಾ ಜಿ ಕುಲಲ್ ಈರ್ ಹೇರ್ ಸ್ಮೂತಿಂಗ್ ಮಂದಿನ ಆರ್ ಇರ್ನ ಒರಿಜಿನಲ್ ಹೇರ್ ಸ್ಮೂತ್ ಇಚ್ಚಿ ಎಂಕ್ ಎನ್ನ ಒಂಜಿ ಅಕ್ಕ ಹೇರ್ ಸ್ಮೂತ್ಲಿಂಗ್ ಮನ್ಪಾದಿನಿ ಎನ್ನ ಆಲ್ರೆಡಿ ಆಂಡ್ ಕಾರ್ ಬಿಜಿನ 7 ಮಂತ್ ಅವನ್ ಬತ್ತುಂಡು ಉದ್ದ ಬೈದಂತು ಇಲ್ಲಿ ಜ್ಯೋತಿ ಸುಜ್ಯೋತಿ ಸಂಗೀತ ಇತ್ತು ಹಾಯ್ ಸಿಸ್ ಹೆಲೋ ಇರಿಟ್ಟು ಅಪೂರ್ವ ಅಕ್ಕ ಶರಣ ವ್ಲಾಗ್ ಕಮೆಂಟ್ ಮಾಡಂದಿಪ್ಪಾರದ SSK ಕ್ರಿಯೇಷನ್ ಹೆಲೋ ಪುಷ್ಪ ರವಿ ಹಾಯ್ ಪುಟ್ಟ ಹೆಲೋ ಪ್ರೀತಿಕೆ ಹಾಯ್ ಸ್ವಾತಿ ಕೋಟ್ಯನ ಫುಲ್ ಕುಲಿಗೆ ಕ್ಲಿಪ್ ಆಡ್ಲೆ ಪಾಡಾಗ ಇಂದಿರಾ ಪೂಜಾರಿ ತುಳುವ ನನ್ನ ಕನ್ನಡ ವಾಟ್ ಎಂಚಿನಿ ಅರ್ಥ ಆಯ್ತು ಎಂತ ಅರ್ಥ ಆಗ್ಲಿಲ್ಲ ಹರೀಶ್ ಬ್ಲಾಗ್ ಹಾಯ್ ಅಕ್ಕ ಹೆಲೋ ಪ್ರೆಸಿಲಾ ವಿಟ್ಲ ಹಾಯ್ ವೈಶಾಲಿ ಪೂಜಾರಿ ಹಾಯ್ ವೈಶಾಲಿ ಪೂಜಾರಿ ಚಾಂಡೆ ಚಾಪರ್ ಪೂಜಿ ಇರ್ನಾಂಡೆ ಸೋನು ಆಚಾರ್ಯ ಹೇ ಹೆಲೋ SSK ಕ್ರಿಯೇಷನ್ ಪ್ರಿಟಿ ಥ್ಯಾಂಕ್ ಯು ತ್ರಿಷಾ ಚಾನಲ್ ಹಾಯ್ ಸೆನ್ಸುಲರ್ ಅಂಡ್ ಹುಷಾರುಲ್ಲೆ ಸ್ವಾತಿ ಕೋಟ್ಯಾನ ಪಾಡ್ರಿ ಇತ್ತಂಡ ಪಲ್ಲೆ ಬಜ್ಜಾಲ್ಡಿ ಎಂಕ್ಲ ಲ್ಯಾಬುಡು ಪಾಡುವ ಏತಾಪುಂಡಿ ಕುಲಿಕ್ ಪಾಡ್ನೇಕ್ ಪ್ರೀತಿಕಾ ಹಾಯ್ ಸುಜೋರಿ ಸಂಗೀತ ಹಾ ಅಂದಸಿಸ್ ಯಾನ್ ಇರ್ನಲ ಮಲ್ಲ ಫ್ಯಾನ್ ಥ್ಯಾಂಕ್ ಯು ಸೋ ಮಚ್ ವೈಶಾಲಿ ಪೂಜಾರಿ ಆಂಡ್ ಅಂದೆ ಎಂ ಮಲ್ಲಿಕಾ ಹಾಯ್ ವೈಶಾಲಿ ಪೂಜಾರಿ ಕೆ ಓಕೆ ಲಕ್ಷ್ಮಿ ಕೆ ಹಾಯ್ ಸಿಸ್ ವೈಶಾಲಿ ಪೂಜಾರಿ ಆಂಡ್ ಎಂ ವೆಂಕಟ್ ಜೀವಿತಾ ಯು ರೀಡ್ ಇಂಗ್ಲಿಷ್ ವೆರಿ ವೆಲ್ ಥ್ಯಾಂಕ್ ಯು ಸ್ವಾತಿ ಕೋಟ್ಯಾನ್ ಈರು ಬಲೆ ಇರೆಗತ್ತೆ ಕಮ್ಮಿ ಮಂತ್ಪಗ ಅತ್ತೆ ಹೆಂಗೆ ಕೊಂಚ ಅಂದಾಜಿ ಕೊಂಚ ಬೋರ್ಡಿತ್ತಂಡು ತಾಪುಣು ಪಂದಲು ಬೊಕ್ಕ ಏತ್ತು ಸಮಯ ದೀವೋಡ ಆ ಕ್ಲಿಪ್ಪನು ಕೂಲಿಡೆ ನನ್ನದು ಕನ್ನಡ ಭಾಷೆ ತುಳು ಬರಲ್ಲ ಹೌದಾ ನನ್ನ ಈ ಚಾನಲ್ ಅಲ್ಲಿ ನಾನು ಮಾತಾಡುವಂಥದ್ದು ತುಳು ಭಾಷೆ ಕನ್ನಡ ನಾನು ಇಲ್ಲಿ ಮಾತಾಡಲ್ಲ ಈಗ ನಿಮ್ಗೋಸ್ಕರ ಮಾತನಾಡಿದ್ದು ನನ್ನ ಲೈವ್ ಬಂದು ತುಳುವಲ್ಲಿರ್ತದೆ ಸಂಜಯ್ ಮಾಣಿಕ್ ಕಾಪಿ ಕಾರ್ಡ್ ಎಂತದ ಕಳುವ ತುಳಪೊನ್ನು ಏ ಪತಿಕ್ವರ್ ಈ ರೇಪ ಪನ್ಪರ್ ಅಪ್ಪಗ DM ಮ್ಯೂಸಿಕಲ್ ಹಾಯ್ ಸಿಸ್ ಹೆಲೋ ಸಂಪತ್ ಸೂಪರ್ ದೆತ್ತು ಪಣ್ಣಿ ಕೆಪ್ತಂಡೆ ಕುಲ್ಲವೆ ಮರ್ಲೆಲಕ ಕಮೆಂಟ್ ಪಾಡಿಯಂಡ ಅನೆ ಅಪ್ಪ ಮೆಜ್ಜರಿ ಇಲ್ಲಡು ಜಸ್ಟ್ ಇಗ್ನೋರ್ ಇಟ್ ಆಯ್ನ ಪುನಃ ಕಾಟಗು ತೂದಿಯರೆ ವೈಶಾಲಿ ಪೂಜಾರಿ ವನಸಾದ ಕರಗಂಡು ಇರ್ನಾಂಡೆ ಸ್ವಾತಿ ಕೋಟ್ಯಾನ್ ಅವು ಇರ್ನ ಟ್ರೀಟ್ಮೆಂಟ್ ಮೇಲೆ ಡಿಪೆಂಡ್ ಓ ಅಂದೆ ಓಕೆ ಸೆಡ್ ಗೇಮರ್ ಏನ ಮಾರೆ ರೈತಾಂಡ್ ವೈಶಾಲಿ ಪೂಜಾರಿ ಆಂಡ್ ವಾ ಮತ್ತೊಂದು ಪಿಕ್ಕಿಲು ಬರ್ಪಂದಿಜ್ಜಿ ಮಾರೆ ಲೈವ್ಗೆ ಮರ್ಲೇ ಇರ್ಲಕ್ಕ ಓಲ್ ಎಂಚಿನ ಪಾತ್ರೆಡು ಪಂದು ಅಕ್ಲಿಗೆ ಅಪ್ಪಮ್ಮೆ ಕಲ್ಪದಿಸಿರಂದ ಪೊಣ್ಣು ಎಂಚ ಪಾತ್ರೆಡು ದಾದ ಪಂದು ಸೊ ಓಕೆ ಏತು ಕೊಡ್ತಾಳೆ ಲೈವ್ ಬತ್ತು 20 ನಿಮಿಷ ಆಂಡ್ ಪ್ರಮೀಳಾ ಹಾಯ್ ಸ್ವಾತಿ ಕೋಟ್ಯನ್ ಬಲೆ ಓಕೆ ಮಲ್ಪಗೆ ಓಕೆ ಬಜಾರ್ಡ್ ಉಂಡು ರೋಡ್ ಸೈಡ್ ಬಜಾರ್ ಓಲ್ ಬಲ್ಲೆ ನಮ್ಮ ಮುಲ್ಪ ಮುಗೇಡ್ ಸೈಡಾ ಎಕ್ಸ್ ಗೇಮರ್ ಜಾದಾಂಡು ಬ್ಯಾಡ್ ಕಮೆಂಟ್ ಪಾಡೊಂದುಲ್ಲೆರು ಗೊತ್ತಾಂಡೆ ಅವನಿಗೆ ತುಯ್ಯರ ಜಪನ್ ಗೊತ್ತು ಜನಪ ಡಿಲೀಟ್ ಮಂದೆ ಆನ ಬೊಕ್ಕ ವಿಶೇಷ ಮತ ಚಾಂಡೆ ಚಾಪರ್ ಪೂಜೆ ನಿರ್ನಾಂಡೆ ತ್ರಿಷಾ ಪೂಜಾರಿ ಫ್ರೈಡೇ ಇರನ್ಯಾನ ಸ್ಟೇಟ್ ಬ್ಯಾಂಕ್ ಇಡು ತುಯ್ಯ ಇರ್ಲೆಪ್ಪುನಾಗ ಸಿದಪೋಯರ್ ಫ್ರೈಡೇ ಸ್ಟೇಟ್ ಬ್ಯಾಂಕ್ ಇಡ ಚಾನ್ಸ್ ಇಜ್ಜಿ ಸ್ಟೇಟ್ ಬ್ಯಾಂಕ್ ಯಾನ್ ಇಜ್ಜಿ ಫ್ರೈಡೇ ಅವು ಯಾನತ್ತು ಮೇ ಬಿ ಯಾನನ್ ಚರಿತನ ಸೀದ ತೂದನೆ ಪೋಪುಜಿ ಯಾನ್ ಫ್ರೈಡೇ ಯಾನ್ ಸ್ಟೇಟ್ ಬ್ಯಾಂಕಿಗೆ ಬೈಜಿ ಸಾರಿ ಯಾನ್ ಸ್ಟೇಟ್ ಬ್ಯಾಂಕ್ ಕಾರಿದಿತ್ತಿಜಿ ಫ್ರೈಡೇ ಜ್ಯೋತಿ ಇಡಿತ್ತೆ ಸ್ವಾತಿ ಕೋಟ್ಯಾನ್ ಅತ್ತಿ ಪಡೀಲಿ ಓಕೆ ಪಡೀಲ ಅಲ್ಲ ಓಕೆ ನವ್ಯ ಹಾಯ್ ಕೇಶವ್ ಹಾಯ್ ಸುಜ್ಯೋತಿ ಸಂಗೀತ ಹಾನ್ಸಿಸ್ ಅಂದೆ ಪ್ರೀತಿಕೆ ಲಾಂಗ್ ಸೂಪರ್ ಮಧುಶ್ರೀ ಶೆಟ್ಟಿ ಹೆಲೋ ನಮ್ಮಿ ಹಾಯ್ ಸಿಸ್ ಹೆಲೋ ಸೊ ಏರ್ ಮಾತ ಪೊಸತ್
ಚಾನಲ್ ತಗೊಂಡೆಲ್ಲ ಮಾತಿರ್ಲ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ ಸ್ಕ್ರೀನ್ ಮಿತ್ತು ಮಾತೆಲ್ಲ 2 ಸರಿ ಟ್ಯಾಪ್ ಮನ್ಪ್ಲೆ. ತ್ರಿಷಾ ಪೂಜಾರಿ ಹಂಪನ್ ಕಟ್ಟಿಡ ಓ ಹಂಪನ್ ಕಟ್ಟಿಡ ಸಾರಿ ಹಂಗೆ ಗೊತ್ತಾಯ್ಜಿ ಅಂತ ತೂತುಂಡ ಸತೆ ಪಾತಿರ್ತು ಯಾನು ಮೇ ಬಿ ನಾನು ಅಮ್ಮಸಾರ ಅಡಿತಿನ ಅದನ್ನು ಗೊತ್ತುಜಿ ಮೆಗ್ದಿಗೆ ಡ್ರೆಸ್ ತೆಪ್ಪರೆ ಪೋರಿತ್ತಂಡು ಅನ್ಸ ಅದು ಮೇಲೆ ತೂಜೆನ ಅಂದ್ರೆ ಈ ರೋಲಿ ಪುಣ್ಯಕ್ಕ ZX ಗೇಮರ್ ಯಾನ ಕುತ್ತಾರಿಪ್ಪನು. ಭವಾನಿ ಪೂಜಾರಿ ಹಾಯ್. DK ಮ್ಯೂಸಿಕಲ್ ವನಸಾಂಡೆ ಏನ ವನಸಾಂಡ್ ನೀರ್ನಾಂಡೆ ಈ ರೋಲಿಪ್ಪುನಿ ಅವೇ ಯಾನ ಕುತ್ತಾರಿಪ್ಪುನಿ. ಓಕೆ ಗೈಸ್ दादा ಕೇಂದ್ರ ಉಂಡ ಪಂಡ್ರುಂಡ ಭಾನುಮತಿ ಮೂಲ್ಯ ಓಕೆ ಬಾಯ್ ಅವೇ ಟಾಟಾ ಟೇಕ್ ಕೇರ್ ಸಿಯಾ. ಕಜಿಪ್ತಾದೆ ಕಜಿಪು ಸೋಯಾ ಚಂಕ್ಸ್ ಪ್ಲೀಸ್ ಸೇ ಮೈ ನೇಮ್ ಕುರಾಮ್ ಓಕೆ ಕಾಸಿಫ್ ಅಹಮದ್ ಪಂಡೆ ಪುದರ್. ಪವನ್ ಶೆಟ್ಟಿ ಹಾಯ್. ಬೈಪುಣು ಮಾರೇವಾ ನಮ್ಮನೆ ಬೈಪುಣು. ZX ಕೆಮರಿ ಕಾಲೇಜ್ ಅತ್ಯ ವರ್ಕ್ ಶ್ರೀ ಪಂಡರಿನಾಥ ಭಕ್ತಿ ಉದಯ ಕುಣಿತ ಭಜನೆ ಮಲ್ಪೆ ಅಕ್ಕ ಕುದ್ರೋಳಿಗೆ ಮೆರವಣಿಗೆ ಪವರಿಜ್ಜೆ ಇಜ್ಜಿ ಪವರಿಜ್ಜಿ ಅದು ಶ್ರೀ ಕುದ್ರೋಳಿಗೆ ಪವರಿಜ್ಜೆ ಇಜ್ಜಿ. ಸರಿತಾ ಬಂಗೇರ ಹಾಯ್. ಶ್ರೀನಿಧಿ ಪೂಜಾರಿ ಜೀತಕ್ಕ ಹಳ್ಳಿ. ಪ್ರಮಿಳಾ ನನ್ನೆಲ್ಲ ಅತ್ತು ಮಿತ್ತು ಬಲೆ ಇರು ದೇವರೆಡ್ಡೆ ಮನ್ಪಡಿರೆಗ್ ಥ್ಯಾಂಕ್ ಯು ಸೋ ಮಚ್. ನಿಕ್ಲ ಆಶೀರ್ವಾದ ಮೇನಾದ್ ಬೋಡು ಮೇನಾದ್ ನಿಕ್ಲ ಸಪೋರ್ಟ್ ಬೋಡು ನಿಕ್ಲ ಸಪೋರ್ಟ್ ಇತ್ತು ಇಂಕ್ಲನ್ ಇಲ್ಲೇ ಪ್ರತಿಭೆಲು ಮಿತ್ತು ಬರ ಸಾಧ್ಯ. ಸೊ ಪನ್ಲ ಕೈನಿ ವ್ಲಾಗ್ ಇಜ್ಜಿ ವ್ಲಾಗ್ ದಾಯ ಇಜ್ಜಿ ಪಂದ್ ಗೊತ್ತು ಜಂಕ್ ಬರು ಪಂಡಲಾಪದ ಪಂಡ ನನ್ನೆಲ್ಲ ಎಕ್ಸ್ಪೋರ್ಟ್ ಆತಜಿ ಪ್ರಾಬ್ಲಮ್ ಆತಂದ ಅದನ್ನ ಅಂಚ. ಸಂಜಯ್ ಮಾನಿ ಕಾಪಿ ಕಾರ್ಡ್ ಮಾನಿ ಗ್ಯಾಪ ಮಾನಿಗ್ ನಿಕ್ಲ ಲೇಪ ಲೆಪ್ಪೋರಪ್ಪಗ ನಿಕ್ಲ ಲೆಪ್ಪೋರ. ವೆಂಕಟ್ ಸೂಪರ್ ಟಿಪ್ಸ್ ಮ್ಯಾಟ್ರಿಕ್ ಶಾಂಪೂ ಸೂಪರ್ ಯೋಸ್ ಸೂಪರ್ ಟಿಪ್ಸ್ ಜೀವಿತ. ಮಧುಶ್ರೀ ಶೆಟ್ಟಿ ಎನ್ನ ಮೆಗ್ಗೆ ಒಳ್ಳೆ ಎನ್ನ ಮೆಗ್ಗೆ ಅಂತಲೇ ಒಂದು ನಿಮಿಷ ಎನ್ನ ಮೆಗ್ಗೆ ಪಿದೆ ಚಾಡಿಡುಲ್ಲೆ ಎಂಕ್ ಬೆಗರ ಸುಡನ್ ಮಾರೆ. ಸ್ವಾತಿ ಕೋಟ್ಯಾನ್ ಎಂಕೆಲ್ಲ ಸಪೋರ್ಟ್ ಏಪಲ ಉಂಡಿ ಥ್ಯಾಂಕ್ ಯು. R5NTRL ಹಲೋ ಎನ್ನ ವಾಯ್ಸ್ ಕೇರುಂಡಾತ ಫ್ಯಾನ್ ಸೌಂಡ್ ಕೇನೊಂದು ಇಜ್ಜಾತ ಇಂಕ ಫುಲ್ ಬೆಯ್ ಪೆರ ಸುಡನ್ ಮಾರೆ. ಇನ್ನಾವೆ ವ್ಲಾಗ್ ಇಜ್ಜೀನಿ ಅನ್ಸಾದ್ಯಾನ ಒಂದೇನು ಪಾಡ್ನಿ ಲೈವ್ ಬರ್ತೇನ ದೀಪಾವಳಿಗೆ ಬರೋಡು ಕವಿತಕ್ಕ ಫಂದ್ ಕೊರ್ನ ಅನ್ನದ ದೀಪಾವಳಿಗೆ ಬರ್ಕ ವಾಯ್ಸ್ ಕೇನುಂಡತ ಮಾತಾಡಿಕ್ಲಾ. ಸುಪ್ರೀತ್ ಶೆಟ್ಟಿ ಹಾಯ್. ಜೈ ತುಳ್ನಾಡ್ ಎಸ್ ಜೈ ತುಳ್ನಾಡ್ ಗಾಡ್ ಬ್ಲೆಸ್ ಯು ಅಕ್ಕ ಬಾಯ್. ಓಕೆ ಬಾಯ್ ZX ಗೇಮರ್. ಫ್ಯಾನ್ ಸೌಂಡ್ ಕೇನೋಡು ಅಂದ್ ಈ ಸೆಬೆಸ್ಟೆಂಡ್ ಕಲ್ತಿನತೆ ಸೋನು ಆಚಾರ್ಯ ಅಂದ್ ಏನ್ ಸೆಬೆಸ್ಟೆಂಡ್ ಕಲ್ತೀನಿ ಬರ್ಸ ಬತ್ತಂಡ ಬೆಗರುಂಡಿ ಮಧುಶ್ರೀ ಅಂದು ಅದನ್ನ ಬರ್ಸ ಬರ್ಪುಂಡು ತೋಜರು ಒಟ್ರಸಿ ಬೆಗರುಂಡು ಇಂಕ್. ಸುಜಾತಿ ಸಂಗೀತ ಉಡುಪಿ ದಂಚಿ ಬಲೆ ಅವರ ಮೀಟ ಹೊಡಿರಿನ ಯಾನ್ ಬತ್ತಿತ್ತೆ ಕೋಡೆ ಉಚ್ಚಿಲಾಗ ಬತ್ತಿತ್ತೆ. ಎಂ ಮಲ್ಲಿಕಾ ಬಾಯ್ ಸಿಸ್ ಬಾಯ್. ಸ್ವಾತಿ ಕೋಟೇನ್ ಫಸ್ಟ್ ಲೈವ್ ಹಾಯ್ ಮಲ್ತಿನಿ ಯಾನತೆ ಸರಿ ಬಾಯ್ ಓಕೆ ಬಾಯ್ ಬಾಯ್. ಸಂಪತ್ ಕುಮಾರ್ ಹಾಯ್ ಸಿಸ್ಟರ್ ಹೆಲೋ. ಸೊ ಆಂಡ್ ಎಂಡ್ ಮಂತ್ ಇಂಕ್ ಕಾರ್ ಒಟ್ರಾಸಿ ಪಿಜಿನ್ ಬರೋದುಂಡು ಅಟ್ಟ ಮುಟ್ಟ ಕುಲ್ಲ ರ್ಯಾಪುಜಿ ಇಂಕ್ ನನ್ನ ಬ್ಲಾಗ್ ಒಂದು ಸಾರಿ ಲೈವ್ ಎಂಡ್ ಮಂತ್ ಯಾನ್ ಇದೆಲ್ಲ ಪಂಡ್ರತ್ತಿನ ಪಲ್ಲೆ ಇಸ್ ಎಂಡ್ ಮಂತ್ ವ್ಯಾನ್ ಆತಾ ಟಾಟಾ ಟೇಕ್ ಕೇರ್ ಸಿಯಾ ಬಾಯ್ ಬಾಯ್. ಈಗ ನನ್ನ ಇಲ್ಲದ ಬ್ಲಾಗ್ ಮುಲ್ಪ ತೆಗಿಲ್ ಬರೋದುಂಡು ಅಂದೆ. ಶ್ರೀನಿಧಿ ಪೂಜಾರಿ ಟಾಟಾ ಟೇಕ್ ಕೇರ್ ಎಣ್ಣಪನ ಬಾಯ್. ಓಕೆ ಬಾಯ್ ಬಾಯ್ ಟಾಟಾ. ಬುಲ್ ತೆಡಿಲ್ ಬರೋದಿಜಿ ಬುಲ್ ಮುಗಲ್ ಪಾರ್ದನ್ ತುಳುನಾಡ್ ಹಾಯ್ ಬಾಯ್ ಸಿಸ್ ಬಾಯ್ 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 ಟಾಟಾ ಟೇಕ್ ಕೇರ್ ಸಿಯಾ.